ಹಲೋ ವೆಲ್ಕಮ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಮಾತಿರ್ಲ ಸೌಖ್ಯ ಎಲ್ಲರೂ ಬಂದೇನೊಂದಿಲ್ಲ ಎಲ್ಲ ಸೌಖ್ಯ ಇಡಲಿ ಸಾಧಾರಣ 2-3 ದಿನ ಅಂಡು ಲಾಗ್ ಮನ್ ಬಂದೆ ಅಜ್ಜಿಲಬೋದು ಅಜ್ಜಿಲಾಡ್ದು ಸುಳ್ಯ ಪೋಯೆ ಸುಳ್ಯಾರ್ದು ಕೋಡಿ ಇಲ್ಲಡಿತ್ತೆ ಬೊಕ್ಕ ಇನಿ ಇಲ್ಲಡಲೆ ಅಂಚ ಇನ್ನೊಂಜಿ ಲಾಗ್ ಮನ್ಪಗ ಬಂದಾಂಡು ಸೊ ಇನ್ನೊಂದು ತಿಕ್ಕು ಜಾಬ್ ನಾಡೊಂದು ಪೋಡು ಬಂದುಲ್ಲೆ ಜಾಬ್ ತಿಕ್ಕಂಡ ಪನ್ಪೆ ಒಲ್ಪ ಅನ್ಮತ ಜನ ಪನ್ಪುಜಿ ಬೊಕ್ಕದ ಪಂಡ ಮರಣಿ ಸುಳ್ಯ ಸುದ್ದಿಗೆ ಪೋದಿತ್ತೆ ಅಲ್ಪಲ ಜಾಬ್ದ ಪಾತೆರಾಗಿ ಪೋಯಿನ ಯಾನ್ ಮರಣಿ 8 ಪೋದಿತ್ತದ ಅಂಚ ಅಲ್ಪ ಸುದ್ದಿ ಸುಳ್ಯದಕ್ಲು ಇತ್ತೆರು ಯಾನ್ MC ಮನ್ಪೆರತ್ತನದ ಅಂಚ ಅದಕ್ಲು ಇಂಚ ನಂಬರ್ ಮಾತ ತೆತ್ತೊಂಡಿರು ಪಂಡ ಲೈವ್ ಪೂರ ಕಡ್ಪಡ್ರಾಗ ಅದೊರ್ತ ಇಂಚನೆ ಕೇಂದಿರು ಎಂತ ವರ್ಕ್ ಮಾಡ್ತಿದ್ದೀರಾ ಅಂದು ಅದೊರ್ತನಿಗೆ ಇಂಚಿಂಚ ಅಂತ ಪಂಡೆ ಬೊಕ್ಕ ಬಿಡ್ತಿತ್ತೇನಾ ಅಂಚ ನಮ್ಮಲ್ಲಿಗೆ ಬನ್ನಿ ಪಂಡಿರು ಪೋಯೆ ಶೋಕ್ ಪಾತಿರಿರು ಸ್ಟಾಫ್ನಾಗ್ಲು ಅದಿಪ್ಪಡು ಮ್ಯಾನೇಜರ್ ಅದಿಪ್ಪಡು MD ಅದಿಪ್ಪಡು ಮಾತೆಲ್ಲ ಭಾರಿ ಶೋಕುಡು ಪಾತಿರಿರು ಬಟ್ ಏನಿತ್ತೆ ಪಾರ್ಟ್ ಟೈಮ್ ಬೇಲೆ ಮಲ್ತೊಂದುಲ್ಲೇದ ಯಾನ ಬೇಲೆ ಒತ್ತೊಂಡ ಇಂಕ್ ಇಂದೇನು ಮನ್ಪೆರ ಕಷ್ಟವು ಬೊಕ್ಕ ಇಂಕ ಸುಬ್ರಹ್ಮಣ್ಯಡೆ ಸದ್ಯಕ್ಕೆ ಬೇಲೆ ಇತ್ತನ ಬೊಕ್ಕ ಟ್ರೈನಿಂಗ್ ಮತ್ತು ಪೋಡು ಬಂದಿರು ಬೊಕ್ಕ ಯಾನ್ ಹಂಚಿಕೊಂಡಂದೇನು ಮೈಂಟೈನ್ ಮನ್ಪೆರ ಇಂಕ ಆವಂದು ಬೊಕ್ಕ ಮಕ್ಕಳ ನಮ್ಮ ನಂಬುದಿಪ್ಪೇರು ಯಾನ್ ಹೊರ್ತಿಂದಿಟ್ಟು ವರ್ಕ್ ಮನ್ಪನ ರಡ್ಡೆಡ್ಲ ಅವು ಬೊಕ್ಕ ಇತ್ತೆ ಸ್ಟಾರ್ಟ್ ಆಯ್ನತಿ ಬೊಕ್ಕ ಅವೇ ಮಸ್ತ್ ಜನಕ್ಕೆ ಏನಂತಿದ್ದಾರತ್ತ ಬೇಲೆ ಇತ್ತಿನ ಪಲ್ನಿಂದ ಎನ್ನೆಡು ಯಾನ್ ವರ್ಕ್ ಮನ್ಪನೇಡು ಜನ ಬೋರ್ಡ್ ಉಂದಿಕೆಂಡ ಯಾನ್ ಪನ್ಪೆ ಜಂಡ ಇತ್ತೆ ಪಂಡ್ರೆ ಸದ್ಯಜ್ಜಿ ಅಂಚ ಅವೇ ಸುಳ್ಯ ಸುದ್ದಿಟ್ಟು ಓಕೆ ಅಂದಾಂಡು ಜಾಬ್ ಮತ್ತು ಬಟ್ ಇಂಕ ನೆನ್ ಮತ್ತು ಮೇಂಟೈನ್ ಅನ್ಪೆರ ಒಂದು ಲಾಗ್ ಮಲ್ಪೆರ ಒಂದು ಬೊಕ್ಕ ಒಂತೆ ಟೈಮ್ ಕರಿ ಬೊಕ್ಕ ಏನೊಂಜಿ ಪ್ಲ್ಯಾನ್ ಉಂಡು ಸೊ ಅವೆಲ್ಲ ಇಂಕ ಒಂಜಿ ಇಂಪ್ಲಿಮೆಂಟ್ ಮನ್ಪೆರ ಆವಂದುಂದಾಂಡು ಸೊ ಅಂಚದು ಅಯ್ನ ಸ್ಕಿಪ್ ಮನ್ಪಡಾಂಡು ಈ ಜನ ಯಾನ ದುಂಬು ಯಾನೇಗೆ ಏನೊಂದಿತ್ತೆ ಇಂಕ ಜಾಬ್ ಬೋರ್ಡು ಸುದ್ದಿಡು ಜಾಬ್ ಬೋರ್ಡು ಸುದ್ದಿಡು ಜಾಬ್ ಇತ್ತನ ಪಲ್ನಿಂದ ಇಂಕ ಮೀಡಿಯಾಡ್ ಮಸ್ತ್ ಇಂಟ್ರೆಸ್ಟ್ ಇತ್ತು ಸೊ ಅಂಚದು ಬೊಕ್ಕ ಇತ್ತೆ ಬಯಸದ್ದೇ ಬಂದ ಭಾಗ್ಯವು ಬಟ್ ಅಯ್ನ ಇತ್ತೆ ಕೈ ಬಿಡೋಡಾಂಡು ಅನಿವಾರ್ಯ ಕಾರಣ ನಡ್ತಾರ ದಾಲ ಮಲ್ಪೆರ ಅಪ್ಪಜಿ ಬತ್ತಲೆಕ್ಕ ಫುಲ್ ದಾದಾನ್ ನೈಕ್ ಮಾತೆಲ್ಲ ಸ್ವೀಕಾರ ಮಂತ ನೋಡಪುಂಡು ಇತ್ತೆ ಒಂಚೂರು ತೊಂದರೆ ಇಜ್ಜಿಂದ ಆಪುಂಡು ಅಂಜ ಇನ್ನೊಂದು ತಿಕ್ಕಗ ಪೋಡು ಬಂದುಲ್ಲೆ ದಾಲ ಇಂಚ ವೇಕೆನ್ಸಿತ್ತು ದಾಲ ಬಿಡ್ತುಜರು ಬಟ್ ಯಾನೆಗೆ ಏನೊಂದು ಬೋರ್ಡ್ ನಮಕ್ ಬೋರ್ಡನ ನಮ್ಮ ಪೋಡದ ತಿಕ್ಕಂಡ ಚಾನ್ಸ್ ಇಜ್ಜಂಡದ ನೆಕ್ಸ್ಟ್ ಟೈಮ್ ಬೇತಿಗೆ ಟ್ರೈ ಮನ್ಪುನ ಆತೆ ಅಂಚ ಇಲ್ಲಡುಗುಲ ಒಂದಿತ್ತಂಡ ಜಾಬ್ ಬೋರ್ಡ್ ಪಂಡ್ಲ ನಮಕ್ ಬತ್ತು ಬುರುಜು ತೋಲ ನಮ್ಮ ಟ್ರೈ ಮಂತನ ಮಾತ್ರ ಆಪುನ ಸೊ ಅಂಚದ ಒಂಜಾಂಡೆ ಎನಿ ಪೋಡುಂದುಲ್ಲ ಇಜ್ಜನ ಎಲ್ಲೆ ಪೋಪುನಂದು ಮತ್ತೆಂದುಕ್ಕ ಪೋಡು ಒಂತೆ ಬಜ್ಜೆ ಇಲ್ಲ ಕಲೆಯಾರುಂಡು ಅಂಚ ಪವೀಂದ್ ಪನ್ಪುನಾರ ಇನ್ಸ್ಟೆಡ್ ಮೆಸೇಜ್ ಅಂತ ತೆರೀರು ಬಜ್ಜೆ ಚೊಲು ನೀನು ಮಸ್ತ್ ಗಿಟ್ಟಾಡ್ದು ತೆತ್ತು ತೋಜಾಲೆ ಬಂದು ಗಿಟ್ಟಾಡ್ದು ಎಂಚ ಅಂದ್ ಗೊತ್ತುಜಿ ತೂಕ ಏನು ಒಂಜಿಕಾಯಿ ಇಟ್ಟು ಬಜ್ಜೆ ಚೊಲೋದು ಟ್ರೈ ಮನ್ಪೆ ಒಂಜಿಕಾಯಿ ಇಟ್ಟು ಮೊಬೈಲ್ ಬತ್ತೊಂಡತಿ ಅಮ್ಮೇನಂತೂ ತೆಲ್ತಂದಿಲ್ಲ ಇತ್ತೆ ತೋಟ ಬೋದು ಬತ್ನಾತಿ ಇತ್ತು ಬಜ್ಜೆ ಇಕ್ಕಂಡಿನಿ ಇತ್ತೆ ಎಂಕ್ಲ ತೋಟಡು ಪೋಯ್ತು ಅಂಚ ನಾ ಒಂತ ನ್ಯೂಸ್ ಇತ್ತನು ರಪ್ಪ ನ್ಯೂಸ್ ಮಂತಂಡೆ ಒಂಜೆಗ್ 4 ಒಂಜೆಗ್ ಎಲ್ಮ 8-9 ನ್ಯೂಸ್ ಅಂಡು ಅಂಚಿನಿ ಬಬ್ಲಿ ನಮ್ಮ ಎಲ್ಲಾಡು ಕಟ್ಟದ್ನ ಅವು ಅಕ್ಲೆಲ್ಲಾರ್ದು ಸಂಕೊಳ್ಳಿ ಬಿಚ್ಚ ಒಂದು ಸೀದಾ ಅಲ್ಲೆ ಮೂಲೆ ಪೋಂಡು ರಡ್ಡು ಸರ್ತಿ ಸಂಕೊಳ್ಳಿ ಬಿಚ್ಚ ಒಂದು ರಡ್ಡು ಸರ್ತಿ ಕೊರಿಯ ಬುಕ್ ಇತ್ತೆ ಮೂಲೆ ಕಟ್ಟದ್ನ ಗಟ್ಟಿ ಕಟ್ಟದಂಡು ಅಂಚ ಇನಿ ಮೂಲೆ ಎಲ್ಲೆ ಕೊರ್ಪುನಾಯ್ತು ಆಗ್ಲಿಗೆ ಅಂಚ ದಾದ ಮಾತ್ರ ಅಂತೇನು ಅವೇ ಅನ್ನೋ ಒಂಜಿ ಪ್ಲ್ಯಾನ್ ಉಂಡು ಸೊ ಅಂಚ ಅದು ಕೆಲವೊಂಜೇನು ಮತ್ತು ಕಾಯಿ ಜಂಟ ಏನೇನು ಬಿಡತಿ ಬಟ್ ಏನು ಟ್ರೈ ಮಂತೊಂದಿಲ್ಲ ಜಾಬ್ ತಿಕ್ಕೊಂಡ ಅಂದು ಬೊಕ್ಕ ಮೂಲ ನಿಗ್ಲಿಗೆ ಸುಬ್ರಹ್ಮಣ್ಯಡ್ ಲಾಡ್ಜ್ಡ್ ಮತ್ತು ಉಂಡು ಏತ ಬೋಂಡ್ಲ ರಿಸೆಪ್ಷನಿಸ್ಟ್ ಅವು ಒಂದೊಂದು ಬಟ್ ಅವು ಇತ್ತು ಸದ್ಯಗೇನು ಯಾಕೆ ಪೋಪುಜಿ ಬುಕ್ಕ ತೂಡು ದಾದ ಆಪುನದು ಬಂದು ಅಲ್ಲೆಲ್ಲ ಎಂಚೆ ಇಪ್ಪುಂಡು ಗೊತ್ತುಜಾತ ಅಲ್ಲೆಲ್ಲ ಎಡ್ಡೆ ಸ್ಯಾಲ್ರಿ ಬತ್ತುಂಡು 10-12 ಇಂಚೆ ಮತ್ತು ಇಪ್ಪು ರಿಸೆಪ್ಷನಿಸ್ಟ್ಗೆ ಪೂರ ಎಡ್ಡೆ ಎಂದು ಮತ್ತು ಉಂಡು ಲಾಡ್ಜ್ ಮತ್ತು ಇಡೇಗೆ ಬತ್ತನ ಐಕ್ಲೆಗೆ ಗೊತ್ತಾವು ಓಲಂಡ ಜಾಬ್ ಬೋರ್ಡ್ ಒಂದಿತ್ತಂಡ ಗಿಟ್ಟ ಇಪ್ಪೇರತ್ತ ಕಡ ಬಾಯನಿಕಲ್ ಇಂಚ ಮತ್ತು ಅಕ್ಲೆ ಪೂರ ಸುಬ್ರಹ್ಮಣ್ಯ ಬರೋಲಿ ವೇಕೆನ್ಸಿ ಉಂಡು ಹೆಜ್ಜೆ ಅಂದ್ ಗೊತ್ತುಜಿ ಕೆನೊಂದು ಗೋಲಿ ರೆಸ್ಯೂಮ್ ಕೊಡ್ತು ಬತ್ತನ ಅಂಡು ಬುಕ್ಕ ಅಕ್ಲೆ ಬೋರ್ಡನಾಗ ಕಾಲ್ ಮಲ್ಪೆರತ್ತ ಅಂಚ ಪೂರ ಕತ್ತೆ ಗೈಸ್ ನಾನಿತ್ತೆ ರಪ್ಪ ಬಜ್ಜಿ ಜೊಲ್ಲೋಡು ಅಂಚ 1.5 ವರ್ಷ ಏನು ಅಲ್ಪ ವರ್ಕ್ ಮಂತೇದ ಸೊ ಚೇಂಜಸ್ ಬೋಡು ಅಂಚನೆ ಹಿಂಗೆ ದಾದಾನ ಹೊಸತ್ತ ಟ್ರೈ ಮನ್ಪೋಡು ಭಯಂಕರ ಮನಸ್ಸು ಅವನುಂಡು ಬಟ್ ಕಾಸಿಜ್ಜಂಡು ಓಲ ಆಪುಜಿ ತುಕ ಒಂತೆ ಟೈಮ್ ಕೊಂಡು ಒಕ್ಕ ಬುಕ್ಕ ದಾದಾನೊಂಜಿ ಆಪುಂಡು ತುಕ ಎಂಚೆ ಮತ್ತೆ ಆಪುಂಡು ಬಂದು ಸೊ ನಿಕ್ಲ ತಗೊಂದಿಪ್ಲೇನು ಲಾಗ್ ಡೈಲಿ ಓಕೆ ಅಂಚ ಇತ್ತರಪ್ಪ ನಮ್ಮ ಬಜ್ಜೆ ಜೊಲ್ಲುಗ 1 ಗಂಟೆ ನನಗೆ ಬಜ್ಜೆ ಜೊಲ್ಲುದ ಅವಡು 12 ಅಂಡು ರೋಗದ ಬಜ್ಜೆ ಮರಣಿ ನಮ್ಮ ಕೊಯ್ಲ್ದ ಬಜ್ಜೆ ಇರ್ತದ ಅಪ್ಪಾಗ ಒಂತೆ ರೋಗದ ಬಜ್ಜೆ ಇತ್ತು ಅವು ಚೊಲ್ಲುಲ ಆಪಂಡಿರಮ್ಮ ಒಂಜಿ ಅರ್ಧ ಬಟ್ಟಿಂಡು ಅನ್ನಿತ್ತರ ರಪ್ಪ ಚೊಲ್ಲುದು ಬುಕ್ಕ ಒನಸಾದು ಮೆಲ್ಲ ಪಿದ್ದಾಡ್ದು ಪೋಯ್ ಬುಕ್ಕ ದಿನ ಕೊಂಡು ಹೊಂಡ ಅಲ್ಲಿ ಜನ ಆತಿತ್ತಂಡದಲ್ಲ ಅಲ್ಬರ ಅಪ್ಪಜಿ ಆತಿಜ್ಜಂಡ ಇರನ್ನ ಜಾಯ್ನ್ ಆಂಡ ಕಷ್ಟ ಆತ ಸೊ ಅಂಚದು ಬೇಗ ಪೋಯ್ ನಮ್ಮ ಡಿಲೇ ಮಲ್ಪನ ಬೋಡ್ಜಿ
ಅನ್ನದ ಅಂಚ ಅವೇ ಮರಣಿ ಬಯಸದೇ ಬಂದ ಭಾಗ್ಯನ ಪುಡಿಯೇ ಎಂದಾದ ಅನ್ಪನ ಕೆಲವೊಂಜೇನು ಬುಡಡಾಪುಂಡು ಕೆಲವೊಂಜಿ ಕಾರಣ ಅರ್ದಾರ ಓಲ್ ಬಟ್ಟಿ ಎಂತದ ರಾಜು ಮೂಲು ಬಬ್ಬಲು ಬಬ್ಬಲು ಏ ಬಬ್ಬಲು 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 ಆ ಕುಚ್ಚು ಕುಚ್ಚು ಇಂಬೆ ಮಲ್ಲ ಪೋಕ್ರಿ ಇದಾಯ್ತು ನಾ ಬಾಯೇ ಪಾಡು ನಂದೆ ಅಂದೆ ನಂಬೇರ ಬಜಿ ಮುಜಿ ಹಸ್ತಿ ಆತಂಬೆ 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 ಅವೇ ಅವೇ దాని వెనక హాంకరా దీంటుండత గెబ్బు దీంటుండత గెబ్బు తిగ్గోడు ಅಂದೆ ಕೈಯೇ ಪಾಡು ಬಾಯೇ ಪಾಡು ಸರಿ ತುಯ್ಯರ ಮಾತ್ರ ಬೊಲ್ದು ಮುಖ ಪೂರ ಗೊಜ್ಜೆ ಅಂದೆ ಮಣ್ಣುಂಡು ಒಂಚಿ ಲೋಡು ನಮ್ಮರಪ್ಪ ಬಬ್ಲಿ ಅಂತ ಬಜ್ಜೆ ಚೊಲ್ಲುಗ ರಾಜಂದೆಲ್ಲಲ್ಲಿ ಇಡೆ ನೋಕಿ ಹಿಂಗೆ ಪಾಪ ಅಜ್ಜೆ ಐತಿ ಇಂಟ್ಲಿಗೆ ತೋರಿಸ್ಕೋವೆ ಬಜ್ಜಿ ಈ ತುಂಡೊಂದೇ ರೋಗದ ಇಲ್ಲಿ ನೋಡಿ ಅಂತೆ ఇంట్లోకి పండు కొరడంట బజ్జి ఏం చెప్పండా రోగದ బజ్జి ఎంచెత్తండ ఈ భాగం ఉండదా కీలెడిపుండదా ఆ సైడ్కి ఇంచె పాడోడు ఇంచె పాడుతూ ఇంచె అనిపోడు ఓకే అప్పగ అండి మంచి బజ్జి అండు అది మంచి వర్క్ ఒళ్ళోడు ఊక ಒಂಜಿ కదా ತೋಜುಂಡು ಕ್ಯಾಮರಾ ಅಡ್ಡುಂಡು ಅದೇ ಏಡ್ತ ಬಿಟ್ಟದೆಲ್ಲ ಕೊಂಡು ಇಂಚಿ ಸೈಡ್ ಪಂಟ ಬಂಗ ಆಪುಂಡು ನಮ್ಮ ಮಾಮೂಲಿ ಬಜ್ಜಿ ಅಂಟ ರೋಗದ ಬಜ್ಜಿ ಅಂಟ ಇಂಚ ಬರೀತಂಡ ತೊಂದರಜ್ಜಿ ಮಿತ್ತ ಸೈಡೇ ಪಡುಡು ಅರೆಗೆ ಬನ್ನವ ಮಾತೆರೆಗ್ಲು ಗೊತ್ತಿಪ್ಪುಂಡು ಅಕ್ಲ ಅವ್ರ ಎರ್ಕಳದ್ದು ವೀಡಿಯೋ ಅನ್ಕ್ಲೇ ಉಂಡಿರು ಅದೇ ಮಿತ್ತ ಸೈಡ್ ಇಂಚನ್ನ ಪೂರ పొడి ಅಂಡಾಂದು ಅದೇ ಆಗಿದೆ ಹಲೋ ಗಾಯ್ಸ್ ಮಧ್ಯಾಹ್ನದ ಲಾಗಿ ಒಂದು ಪೆರಾಜಿ ಸೊ ಒಂಚೂರು ಬಿಸಿ ಇಟ್ಟೆ ಬುಕ್ಕ ಕಡಬಗೆ ಪೋಯೆ ಮತ್ತೆ ಒಂಚ ಕಡಬಗೆ ಪೋಯೆ ಹಾಂ ಕೋಟೆ ಬನ್ನ ಎಲ್ಲೇ ಪೋಪೆ ಅಂದು ಬುಕ್ಕ ಪೊತ್ತು ಬಿಡ್ಕಂದು ತೂಕ ಎಂಚುಂಡು ಗೆಂಡು ಅಂತು ಒಂಚ ಇಂಕ ಕಾಲ್ ಮಲ್ಪೆ ಬಂತಿರು ಸೊ ನಂಬರ್ ಮತ್ತೆ ತೊಂದಿರು ಅಂಚ ಅದು ಬಂಡ ಹಿಂಗೆ ಮನಸ್ಸಿಜ್ಜು ಬೇರೆದು ಸೊ ಅಂಚದು ಏನೋ ಎಲ್ಲ ಬಿಡೊಂದಿಲ್ಲ ತೋಡು ಬಕ್ಕ ಜಾಸ್ತಿ ಮಂಡಿಗೆ ತೆತ್ತೊಂಡ್ರಿ ಬಂಡ ಎರಡು ಉಂಡದ ಇಂಕ ಐನ ಮೇಂಟೈನ್ ಅನ್ಪ್ಲೇಕ ಬೋಡು ಆತ ಫ್ರೀ ಬೋರ್ಡ್ ಇಂಕ ವರ್ಕ್ ಬರ ಎಂಚುಂಡು ಅಂತ ಪೋನ್ ಪೋಪುನ ಒಂತೆ ಟೈಮದ ಮಟ್ಟಿಗೆ ಇನ್ನು ಕ್ಯಾಮ್ರಾದಾನೆ ಬ್ಲರ್ ಅಂಚದು ಅವು ಸ್ಕಿಪ್ ಅನ್ಪೇನು ಹೊಲ್ಪದ ದಾನೆ ತಾಯ್ತಂದೆ ಅನ್ನೋ ಸುದ್ದಿ ಅನ್ಪಿಜಿ ಬಟ್ ಕಡಬಗೆ ಬೋದಿತ್ತು ನಾನು ಅಂಚ ಬಿಡ್ಚಿ ನಾನು ಕಡಬ ಬೋನಾಗ ಕಡಬರ್ದು ಬನ್ನಾಗದ ಅಲ್ಲ ವಿಡಿಯೋ ಮಂತಿಜಿ ನಾ ಸ್ಲಿಪ್ಪರ್ ನಂಗೆ ಕಟ್ಟನದು ಇಂಚೂರು ಫ್ರೂಟ್ಸ್ ಪದತ್ತೆ ಬಾರದಾರದೆಲ್ಲ ಸಪೋರ್ಟ್ ಅಲ್ಲ ಅಂಚೆ ತೋಡ್ ನಾನು ಏನು ಸರ್ಚ್ ಮಂತೊಂದಿಲ್ಲ ಬೇತೆ ಸೈಡ್ ಬೇತೆ ಸೈಡ್ అంటే ನಮ್ಮ ಲೋಕಲ್ ಅದು ತೋಡ್ದು ಅದು ಮತ್ತೆ ಆಪುನದು ಈ ಜನದೇನೆ ಕಂಟಿನ್ಯೂ
ಲಾಗಿಂಗ್ ಮನ್ಪನ ಅಂಚನೆ ನಿಂತೊಂದೆ ಒಂಚೂರು ಟೈಮ್ ಬೊಕ್ಕ ನಿಕ್ಲಿಗೆ ತಾನ ಮಂತನ ಗೊತ್ತಾಗ್ಬಿಡತ್ತೆ ಅಂಚ ಓಕೆ ಏನು ಬುಕ್ಕ ದಿಗುವೆ ಬಾಯ್.